ಹಾಯ್ ಮಾತಿರಿಕ್ಲಾ ಇನಿಯನ್ ಶೇರ್ ಮಲ್ಪುನ ವಿಡಿಯೋ ಒಂಜಿ ಸ್ಪೆಷಲೇ ಉಂಡು ಎಂಕುಲು ಕಲ್ಲಲಾಂಬು ಗರ್ಪರೆ ಪೋದಿತ್ತ ಐತ ವಿಡಿಯೋಲ ನಿಗಲ್ ಒಟ್ಟುಗೆನೆ ಶೇರ್ ಮಲ್ಪೆ ಅಂಚನೆ ಎನ್ನ ಚಾನಲ್ ನಿಗಲು ಫಸ್ಟ್ ಟೈಮ್ ತೋಂದಿತ್ತಿನ ಅಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚೆನ್ನ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಬೊಕ್ಕ ಒಂಜಿ ಸ್ಪೆಷಲ್ ಬಿರಿಯಾನಿ ರೆಸಿಪಿ ಮಲ್ದೆ ಒಂಜಿ ಸ್ಪೆಷಲ್ ಇಂಗ್ರೀಡಿಯೆಂಟ್ ಯೂಸ್ ಮಲ್ತದೆ ಖಂಡಿತ ಒಂದು ನಿಗುಲು ಟ್ರೈ ಮಲ್ಪೆ ಯಾನ್ ಫಸ್ಟ್ ಟೈಮ್ ಮಲ್ತೀನಿ ಅಂಡ ಫಸ್ಟ್ ಟೈಮ್ ಎಂಕ್ ಮಸ್ತ್ ಎಡ್ಡೆ ಐತ ರಿಸಲ್ಟ್ ಇತ್ತೇನೆ ಪಂಡ ಎಡ್ಡೆ ಟೇಸ್ಟ್ ಆತನ ನಮ್ಮ ಒಯ್ಕಲ ಮಲ್ಪನ ಟೇಸ್ಟ್ ತುಪ್ಪತ್ತೆ ತಿನ್ಪಿನ ವಸ್ತು ಟೇಸ್ಟ್ ಎಡ್ಡೆ ಇಪ್ಪಡು ಬಾಯಿಗೆ ಭಾರಿ ರುಚಿ ಆದಿತ್ತಂಡು ಮಸ್ತ್ ಎಡ್ಡೆ ಆತನ ನಿಕ್ಕುಲ ಟ್ರೈ ಮಲ್ಪಲೆ ಫಸ್ಟ್ ಟೈಮ್ ಟ್ರೈ ಮಲ್ತೆ ಬೊಕ್ಕ ಎನ್ನೆ ವಿಡಿಯೋ ಮಲ್ಪೆ ಎಡ್ಡೆ ಅಂಡ ಶೇರ್ ಮಲ್ಪೆ ಅಪ್ಪಂದು ಮಸ್ತ್ ಶೋಕ್ ಆತೀನಿ ನಮ್ಮ ಮಗಕ್ಕೆ ಮಸ್ತ್ ಖುಷಿ ಆತಂಡು ಆಯ್ನ ಫೇವ್ರೇಟ್ ಅವಲೆ ಬಿರಿಯಾನಿ ಪಂಡ ಅಂಚದ ಆಯೆ ಪಂಡೆ ಒಂದು ಪಾಡ್ನೆ ಬೊಡ್ಚಿ ಬಂದ ಆ ಇಂಗ್ರೀಡಿಯೆಂಟ್ ಆಂಡಲ ಯಾನ್ ಟ್ರೈ ಮಲ್ತೀಯ ಬೊಕ್ಕ ಆಯ್ಗೆ ಮಸ್ತ್ ಖುಷಿ ಆದಿತ್ತಂಡು ಆಯ್ನೆ ಪಂಡೆ ಒಂದು ವಿಡಿಯೋ ಶೇರ್ ಮಲ್ಪಲೆ ಮಸ್ತ್ ಎಡ್ಡೆ ಆತಂಡು ಬಂದು ಚಾನ್ ವಿಡಿಯೋ ನಿಕಲ್ ಉಂಟು ಶೇರ್ ಮಲ್ತೊಂದುಲ್ಲೆ ಒಂದೇನೆ ಸ್ಕಿಪ್ ಮಲ್ಪಂದೆ ತೂಲೆ ನಿಕುಲು ಮೂಲತ ಗಿಪ್ಪುಡೆ ಇತ್ತಿತ್ತ ಆಪಿನ ಇಪ್ಪಡತೆ ಬೊಕ್ಕ ಮಜ್ಜಾ ಪುಡಿಯ ದೀಂಡ ಎಲ್ಲ ವರ್ಕಲ್ಲ ಅಲ್ಲ ಈತಲ ಅಂಬು ತಿಕ್ಕೊಂಡು ಒಂದಿನ ಕ್ಲೀನ್ ಮಲ್ತದ್ದು ನೆತ್ತ ಮಿತ್ತದ ಓಡ್ಗೆತ್ತದು ಬೊಕ್ಕ ಕೈಪ್ ಮಲ್ಪುನು ಚಾ ತೂಪ ಎದುರ್ಲ ಒಲ್ಪಲ ತಿಕ್ಕುಂಡ ಬಂದು ಒಂಚೆ ಇತ್ತಿ ನಾವು ಹಾಲಾದಿಪ್ಪುಂಡು ಐಕೆ ಫಸ್ಟ್ ನಿಗುಲು ಗೆಪ್ಪನಗ ತೂಲೆ ವೈಟ್ ಕಲರ್ ಇತ್ತಿನ ಮಾತ್ರ ಅವು ಬೊಲ್ದಿತ್ತಿನ ಮಾತ್ರ ಅವು ಕರೆಕ್ಟ್ ಇಪ್ಪುಂಡು ಇಜ್ಜಿಂಡ ಹಾಲಾದಿಪ್ಪುಂಡು ಅಂಚ ಎಂಕಲೆಗ್ ಒಂತೆನೆ ತಿಕ್ಕಂಡು ಇಂಕ ರೆಸಿಪಿ ಶೇರ್ ಮಲ್ಪುನ ಆತು ತಿಕ್ಕುದಿಜಿ ಒಂಜಿ ಮುಪ್ಪ ಲಾಂಬೆ ತಿಕ್ಕುದಿನಿ ಕಲ್ಲ ಲಾಂಬು ಅಂಚ ನೆಕ್ಸ್ಟ್ ಏಪಲ ಕುಡೋರ ಪೋಪ ಪಂಡ ಕಿಂಜ ಉಂಡು ಐಟ್ ತಿಕ್ಕಂಡ ನಿಗಲ್ನುಟ್ಟು ರೆಸಿಪಿ ಶೇರ್ ಮಲ್ಪುನ ಆತು ತಿಕ್ಕಂಡ ತುಲೆ ಎಂಚ ಇಪ್ಪುಂಡು ತುಲೆ ಒಂದು ಎಡ್ಡೆ ಲಾಂಬೆ ಮಸ್ತ್ ದಿನ ಅಂಡ ಉಬ್ಬಕ ಉಲ್ಲತಲೆ ಕಪ್ಪ ಆಪುಂಡು ಅವೇನು ಯೂಸ್ ಮಲ್ಪರೆ ಆಪುಜಿ ಸುಮಾರು ತಿಕ್ಕಂಡು ಒಂದು ಬಡ್ಡೆ ಪುಳಿ ಬಂದ್ಬರ್ತದೆ ಪುನರ್ ಪುಳಿ ಐತ ಮರ ಮತ್ತು ಒಂದು ಸಿರಿ ಕಲೆಂಡ ಒಂದು ಹೀರೆ ಮಾತ್ರ ಹಾಲಾತುಂಡು ಮುಲ್ಪ ತೋಜುಂಡು ಒಂದು ಹಿರೇತ ಚಟ್ನಿ ಕಡೆಂಡ ಭಾರಿ ಶೋಕ ಆಪುಂಡು ಚಟ್ನಿ ಬೊಕ್ಕ ಒಂದು ಹೀರೆ ತುಲೆ ನಿಗಲ ಗಿತ್ತೊಂಡ ಪಲಾವ್ ಎಲೆ ಬಂದ್ಬಿಡುತ್ತೆ ತೇಜ್ ಪತ್ತ ಅವು ಹೀರೆ ಒಂದು ಇಜ್ಜಿಂದ ಹೀರೆ ಬೋಡಂಡ ಫ್ರೆಶ್ ಕೊನೋದು ನಮ್ಮ ಕೈ ಪುಕ್ಕೂರ ಪಾಂಡ ಚಿಕನ್ ಪಾಂಡ ಭಾರಿ ಎಡ್ಡೆ ಟೇಸ್ಟ್ ಬರ್ಪುಂಡಿತ್ತ ಯಾನಿನಿ ಕಮ್ಮಿ ಕ್ವಾಂಟಿಟಿಡ್ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪಿನ ಒಂಜಿ ಸ್ಪೆಷಲ್ ಆದ ಯಾನಿನಿ ಬಿರಿಯಾನಿ ಮಲ್ತೊಂದುಲ್ಲೆ ನೆಕ್ ಒಂಜಿ ಸ್ಪೆಷಲ್ ಇಂಗ್ರೀಡಿಯೆಂಟ್ಲ ಪಾಡ್ದೆ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತುಲೆ ಈಗ ಒಂಜಿ 3/4 kg ದಾತೆ ಅನ್ ಚಿಕನ್ಗೆ ತೊಂದಿನಿ ಜಾಸ್ತಿ ದಲ್ಲಗೆ ತೊಂದುಜಿ ಫಸ್ಟ್ ಚಿಕನ್ಗೆ ಮ್ಯಾರಿನೇಟ್ ಮಲ್ಪುಗ ನಮ್ಮ ಫಸ್ಟ್ ಮಂಜುಲ್ ಪಾಡೊಂದುಲ್ಲೆ ಅನು ಒಂಜಿ ಅರ್ಧ ಸ್ಪೂನ್ ದತ್ತು ಮಂಜುಲ್ ಪಾಡೊಂಡೆ ಅನ್ನಿಕ್ ಒಂದು ವಿಡಿಯೋ ನಿಕ್ಕು ಲಾಸ್ಟ್ ಮುಟ್ಟ ತುಲೆ ಗೊತ್ತಾಪುಂಡು ಸ್ಪೆಷಲ್ ಇಂಗ್ರೀಡಿಯೆಂಟ್ ದಾದ ಬಂದು ಇತ್ತೇನು ಮುಂಚಿದ ಪುಡಿ ಪಾಡೊಂದುಲ್ಲೆ ನಿಕ್ ಖಾರಗೆ ಎದ್ದು ಕೂಡ ಅದು ಪಾಡೊಂಡೆ ಕೆಲವರು ಕಮ್ಮಿ ಖಾರ ತಿನ್ಪೇರು ಅಂಚವು ಉಪ್ಪು ಪಾಡೊಂಡೆ ರುಚಿಗೆ ಬೋಡಾಯ್ನದು ಅಂಡ ಬಿರಿಯಾನಿ ಚೂರು ಸ್ಪೈಸಿಲ ಇಪ್ಪೊಡು ಅಂಚನೆ ಸ್ವೀಟ್ನೆಸ್ಲ ಇಪ್ಪೊಡು ಮತ್ತೆ ಗರಂ ಮಸಾಲ ಪಾಡೊಂಡೆ ಬೊಕ ಫ್ರೈ ಮಲ್ತಿತ್ತಿನ ನೀರುಳ್ಳಿ ಬೊಕ ನೆಕ್ಕಿತ್ತೆ ಪಾಡೊಂದುಲ್ಲೆ ದಹಿ ಬೊಕ ಕಟ್ ಮಲ್ತಿತ್ತಿನ ಪುದೀನ ಒಂದು ಈತೇನು ಮಿಕ್ಸ್ ಮಲ್ತದ್ದು ಒಂತೆ ಪೊರ್ತು ಮ್ಯಾರಿನೇಟ್ ಮಲ್ತದ್ದು ದಿ ಒಡುಂದಿನ ರೆಡಿ ಅಂಟು ಒಂದು ಸೈಡ್ ಹಿಡ್ದೀಪೆ ಮಸಾಲ ಗ್ರೈಂಡ್ ಮಲ್ಪರೆಗೆ ಒಂಜಿ ಟೊಮೆಟೊ ಮಸ್ತ್ ಪಿರಿಯದಕ್ಕೆ ಒಂಜೆ ಪಾಡ್ತೀನಿ ಕೊಂಚ ಐನಾಚಿ ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ಒಂತೆ ಶುಂಠಿ ಕೊತ್ತಂಬರಿ ಸೊಪ್ಪು ಪುದೀನ ಇತ್ತೆತ್ತ ಒಟ್ಟುಗು ಒಂತೆ ಅನ್ನು ಲೈಟ್ ಅದು ಫ್ರೈ ಮಲ್ತದೀತಿನ ನೀರುಳ್ಳಿಲ ಉಂಡು ಆ ನೀರುಳ್ಳಿಲ ಏನು ಪಾಡ್ದು ಒಟ್ಟು ಗ್ರೈಂಡ್ ಮಲ್ತದೀಪೆ ಒಂದು ಗ್ರೀನ್ ಮಸಾಲ ಟೈಪ್ ಹಾಕೊಂಡು ಒಂಜಿ ತೋಪುಗೊಂತೆ ತಾರೆದಿಣ್ಣೆ ಪಾಡೊಂದೆ ಒಂದು ಸಿಂಪಲ್ ರೆಸಿಪಿ ಅಂಡ ಮಸ್ತ್ ಲಾಕ್ ಟೇಸ್ಟ್ ಆತುಂಡು ಅಂಚದ ನಿಕಲ್ ಉಂಟು ಶೇರ್ ಮಲ್ತೊಂದುಲ್ಲೆ ನೆಕ್ ಪಾಡೊಂಡೆ ಬಡಿ ಸೊಪ್ಪು ಅಂತೆ ಬೊಕ್ಕ ಒಂಜಿ ಪಲಾವ್ ಎಲೆ ಬಿರಿಯಾನಿಗ್ಲ ಪಾಡುವ ನಮ್ಮ ಒಂದು ವಿಡಿಯೋದ ಫಸ್ಟ್ ಡೇ ಅಂತ ತೋಜದಿತ್ತೆ ಒಂದೇ ಇರೇತ ಮರ
ಅಂಚ ನೀರುಳ್ಳಿ ಪಾಡೆ ಎನ್ನೆಟ್ಟು ಜಾಸ್ತಿ ಯೂಸ್ ಮಲ್ತಿನ ಪಂಡ ನೀರುಳ್ಳಿ ಒಂಜಿ 4 ನೀರುಳ್ಳಿ ಯೂಸ್ ಮಲ್ತೆ ಫ್ರೈ ಮಲ್ಪರೆಗ್ ಬೊಕ ಇತ್ತೆ ಒಂಚೂರು ಗ್ರೈಂಡ್ ಮಲ್ಪರೆಗ್ಲ ಮೀಡಿಯಮ್ ಸೈಜ್ 4 ನೀರುಳ್ಳಿ ಯೂಸ್ ಮಲ್ದೆ ನಾನು ನೀರುಳ್ಳಿ ಪಂಡ ಬಿರಿಯಾನಿದ ಟೇಸ್ಟ್ ಅಂತ ಎಡ್ಡೆಲ ಬರ್ಪುಂಡು ಅಂಚದ ಎಂಕ್ ಇಷ್ಟ ಪಿಲ್ಲಕಾಯನ್ನು ಟ್ರೈ ಮಲ್ತೆ ಆಂಡ ಮಸ್ತ್ ಸೂಪರ್ ಆತನ ಬಿರಿಯಾನಿ ಐಕೆ ನಿಕಲ್ನ ಉಟ್ಲ ಶೇರ್ ಮಲ್ತೊಂದುಲ್ಲೆ ಎನ್ನ ಇತ್ತದ ಸ್ಪೆಷಲ್ ಇಂಗ್ರೀಡಿಯೆಂಟ್ ತುಲೆ ಬೀಟ್ರೂಟ ಬಂದು ಒಂದು ಎನ್ ಬಿರಿಯಾನಿ ಮಲ್ಪನಾಗ ಯಾನ್ಲ ಎನ್ನ ಮಗ್ಗೆಲ ಒಟ್ಟು ಐ ವಿಡಿಯೋ ಮಲ್ತೊಂದಿತ್ತಿ ಐ ಬಂಡೆ ಪಾಡುಡ್ ಚಮ್ಮ ಎಡ್ಡೆ ಎಂಬಂಡೆ ಯಾನ್ ಟ್ರೈ ಮಲ್ತೆ ಒಂದು ಎಡ್ಡೆ ಆತು ನಂಚದು ಈ ತೂಲ ಎಣ್ಣೆ ಬಿರಿಯಾನಿ ತಿಂದು ಬೊಕ್ಕ ಎಂಕ್ ಪನ್ಲ ಬಂಡೇನು ಅಂಚ ಹಾಯ್ಗ್ಲ ಮಸ್ತ್ ಇಷ್ಟ ಒಂದು ಬಿರಿಯಾನಿ ಅಂಚ ನಿಗುಳ್ಳೋರ ಟ್ರೈ ಮಲ್ಪಲೆ ಒಂದೇನ ನೆಟ್ಟೇನು ಪಂಡ ಒಂತ ಸ್ವೀಟ್ ಆದ್ಲ ಇಪ್ಪುಂಡು ಬಿರಿಯಾನಿ ಅಂಚನೆ ಕಲ್ಲರ್ಲ ಶೋಗ್ ಬರ್ಪುಂಡು ತೂಲೆನಿಗಲ ಕಲ್ಲರ್ಲ ಗೊತ್ತಾಪು ನೀರುಳ್ಳಿ ಕಲರ್ ಚೇಂಜ್ ಆಂಡ್ ಇತ್ತೆ ಮ್ಯಾರಿನೇಟ್ ಮಲ್ತಿತ್ತಿನ ಚಿಕನ್ ಪಾಡೊಂಡೆ ನೆಕ್ ಕೆಲವರಿಗೆ ಬೀಟ್ರೂಟ್ ಪಂಡ ಇಷ್ಟ ಪುಜಿ ಬೀಟ್ರೂಟ್ ಹೆಲ್ತ್ಗೆ ಮಸ್ತ್ ಎಡ್ಡೆ ನಮಕ್ ಹಿಮೋಗ್ಲೋಬಿನ್ ಕಮ್ಮಿ అయినದಕ ಐತೆ ಜ್ಯೂಸ್ ಪಂದಂಟ ಕಂಟ್ರೋಲ್ ಬರ್ಪುಂಡು ಬೇಗನೆ ಹಿಮೋಗ್ಲೋಬಿನ್ ಹೆಚ್ಚಾಪುಂಡು ಅಂಚ ಅದು ಒಂದು ಜೀವೋಗೆ ಎಡ್ಡೆ ಆಪುಂಡು ಬಾಯಿಗೆ ರುಚಿ ಆಚರಣೆ ಅಂಡ ಒಂದು ರೆಸಿಪಿಗೆ ಮಸ್ತ್ ಲೈಕ್ ಸೂಟ್ ಆಪುಂಡು ನಿಕ್ಲೋರ ಟ್ರೈ ಮಲ್ತು ತೂಲೆ ಒಂದು ಪಾಡ್ದು ಚಿಕನ್ ಪೂರ ಪಾಡ್ದಾಯಿ ಬೊಕ್ಕ ಮತ್ತು ಬೇಯೊಂದು ಬನ್ನಾಗ ಏನು ಗ್ರೈಂಡ್ ಮಲ್ತಿತ್ತಿನ ಮಸಾಲ ಪಾಡುವೆ ಒಂದು ಗ್ರೈಂಡ್ ಮಲ್ದಿನ ಗ್ರೀನ್ ಕಲರ್ ಉಂಡತೆ ಅದಕ್ಕೋಸ್ಕರ ಅನ್ನು ಬೀಟ್ರೂಟ್ಲ ಆ್ಯಡ್ ಮಲ್ದೆ ಕಲರ್ ಬರ್ಪುಂಡು ನಮ್ಮನ ಗ್ರೇವಿದೆಲ್ಲ ಆಯ್ಕೆ ಇವಾಗ ಟೇಸ್ಟ್ಲ ಮಸ್ತ್ ಎಡ್ಡೆ ಆತಂಡು ಸ್ವೀಟ್ಲ ಆತಂಡು ಅಂಚನೆ ಖಾರಲ ಆತಂಡು ಏನು ಮಸಾಲುಗ್ಲ ಕಾಯಿ ಮುಂಚಿ ಪಾಡ್ದೆ ಅಂಚನೆ ಮ್ಯಾರಿನೇಟ್ ಮಲ್ಪನ ಮುಂಚಿದ ಪೊಡಿಲ ಪಾಡ್ದೆ ಅದು ಟೇಸ್ಟ್ ಸೂಪರ್ ಆತಂಡು ವರ ಟ್ರೈ ಮಲ್ತೂಲೆ ಅರ್ಧ ಬೀಟ್ರೂಟ್ ಪಾಂಡ ಯಾವು ತಿನ್ಗಲೆ ಗ್ರೇವಿ ತೂವನಾಗೆಲ್ಲ ಗೊತ್ತಾದಿಪ್ಪು ಎಡ್ಡೆ ತೋಜನ್ ಪನ ಒಂತ ನೀರ್ಲ ಎಣ್ಣೆ ಆ್ಯಡ್ ಮಲ್ತೆ ನಿಕ್ ಇಂಚ ಮಲ್ತಿನ ಗ್ರೇವಿ ನಮ್ಮ ಚಪಾತಿ ತಿಂಡ್ರೆಗ್ಲ ಮಸ್ತ್ ಎಡ್ಡೆ ಆಪುಂಡು ರೈಸನ್ ಕೋರಿ ಅಂಡ ಟೈಮ್ ತಗೊಂಡು ಬೇಯರೆ ಒಂದಂಚತ್ತು ಬೇಗನೆ ಬೇಯ್ಪುಂಡು ಅಂಚ ರೆಡಿಯಾ ಒಂದು ಬೈದುಂಟುಲೆ ಇತ್ತೇನೆ ಬಿರಿಯಾನಿ ಮಸಾಲ ಪಾಡೊಂದುಲ್ಲೆ ನಿಕ್ ಏನು ಅರ್ಧ ಕೆಜಿ ಅರಿತಾನೆ ಬಿರಿಯಾನಿ ಮಲ್ದಿನಿ ಜಾಸ್ತಿ ಮಲ್ದೆ ಜಾನು ಏನು ಏಪಲ್ ಅಂಚನೆ ಚಿಕನ್ ಕಂತಂಡ 1 kg ಚಿಕನ್ ಕಂತಂಡ ನೈಟ್ ರೆಡ್ ರೆಸಿಪಿ ಮಲ್ಪುವೆ ಜಾಸ್ತಿ ಮಲ್ಪು ಜನ ಇಂಕಲೆಗ್ ಜನಕ್ಕೆ ಇಂಕುಲು 3 ಜನ ತತ್ತನವರವರು 4 ಜನ ಇಪ್ಪ ಆಯ್ಕೆದ್ ಪೋಡು ಆತೆ ಅನ್ ಮಲ್ಪುನು ಇತ್ತೆ ತುಲೆ ಒಂದು ಗ್ರೇವಿ ರೆಡಿ ಆತಂಡು ರೆಡಿ ಆದ್ಯಾನ ಒಂತೆ ಬೇತೆಗೆ ಗೆತ್ತಲ ದೀತೆ ಇತ್ತೆ ಒಂತೇನು ಪಾಡ್ದೇನ ಅಡಿಟ್ ಐಡ್ ಬೊಕ ರೈಸ್ ಪಾಡೊಂದುಲ್ಲೆ ಇತ್ತೇನು ರೈಸ್ ಮಲ್ಪುನ ವೀಡಿಯೋ ತೋಜಾದಜಿ ದಾಯಕ್ ಪಂಡ ಮಸ್ತ್ ಸರ್ತಿ ಬಿರಿಯಾನಿದ ಬೇತೆ ರೆಸಿಪಿ ತೋಜಾದೆ ಐಟ್ ರೈಸ್ ಎಂಚ ಮಲ್ಪುನುಂದ್ಲ ಪಂತೇನು ಅಂಚದ ಅವೆನ್ ತೂಲೆ ತೂತು ಜರಂದಾಂಡ ಬೊಕ ರೈಸ್ಲ ಪೂರ ಮಲ್ಪುನ ವೀಡಿಯೋ ಮಲ್ಪುನ ವೀಡಿಯೋಲ ಮಸ್ತ್ ಉದ್ದಾಪುಂಡು ಐಕೋಸ್ಕರ ರೈಸ್ ಎಂಚ ಮಲ್ಪುನ ಪಂತ ತೋಜಾದಜಿ ಸಿಂಪಲ್ ಆದ್ ಮಲ್ಪೇನು ರೈಸ್ ಬುಡಾಣ ಪನ್ನೊಂದುಲ್ಲೆ ತೋಜದ್ ಜಡಲ ಬೆಚ್ಚ ನೀರು ಸರಿ ಕುದ್ದಿ ಬೊಕ್ಕ ಗರಂ ಮಸಾಲೆ ಪಾಡ್ದು ಒಂಚೂರು ಎಣ್ಣೆ ಪೂರ ಪಾಡ್ದು ಬೊಕ್ಕ ಅರಿ ಪಾಡ್ದು ಎನ್ಕ ಬಿಡ್ನು ಇಜ ಅರ್ಥದ ಗೆಪ್ಪೆ ಇತ್ತೊಂಚೂರು ನೆಯ್ ಪಾಡಿ ನೆಯ್ಲ ಜಾಸ್ತಿ ಅನ್ಗೆತ್ತೊಂದು ಜಿನಿಕ್ ಇತ್ತೆ ಪುದೀನ ಬೊಕ್ಕ ಕೊತ್ತಂಬರಿ ಸೊಪ್ಪುಲ ಪಾಡ್ವೆ ಬೊಕ್ಕ ಒಂತೆ ನೀರುಳ್ಳಿ ಫ್ರೈ ಮಲ್ತಿದ್ದೀನಿ ಕಟ್ಟತ್ತು ಅವೆನ್ನು ಪಾಡ್ವೆ ಅಂಚನೆ ಒಂದೊಂದು ಲೇಯರ್ ಪಾಡ್ದು ಗೆತ್ತೊಮ್ಮೆ ಪೂರ ಇತ್ತೆ ಪೂರ ಪಾಡ್ದು ರೆಡಿ ಆಂಡ್ ಏನು ಒಂಜಿ ಒಂದು ಗ್ಯಾಸ್ಗೆ ತವ ದೀದು ತವತ ಮಿತ್ತು ಏನು ಒಂದೇನು ತೂಪ್ ದೀದು ಒಂಚೂರು ಸ್ಟೀಮ್ ಮಲ್ಪ ಆತೆ ಬಂದ್ ಮಲ್ತದು ಇತ್ತು ತುಲೆನ್ನ ಬಿರಿಯಾನಿ ರೆಡಿ ಆತಂಡು ತೂವರೆಗೆ ಕಲರ್ಫುಲ್ ನಿಕಲೆ ತೋಜಂದು ಮಿತ್ತು ಪಂಡ ಕಲರ್ ಓವಲ ಫುಡ್ ಕಲರ್ ಆ್ಯಡ್ ಮಲ್ದಿಜಿ ಸಿಂಪಲ್ ಆದ್ ಮಲ್ದುಂಡಲ್ಲ ಟೇಸ್ಟ್ ಮಸ್ತ್ ಎಡ್ಡೆ ಆತಂಡು ನಿಕುಲ್ಲವರ ಇಂಚ ಟ್ರೈ ಮಲ್ತದು ತುಲೆ ಬೊಕ ಬಿರಿಯಾನಿ ಏಪಲ ಗೆಪ್ಪನಗ ಇಂಚ ತಿರ್ತಿಡ್ದು ಮಿತ್ತು ಇಂಚ ಗೆಪ್ಪಡು ಚಮಚ ಪಾಡ್ದು ಮಿತ್ತಿಡ್ ಪಂಡ ಅವು ರೈಸ್ ಪೂರ ಕಟ್ ಹಾಪುಂಡು ಅಂಚದ ಇಂಚ ಬಿರಿಯಾನಿ ಗೆತ್ತು ಸರ್ವ್ ಮಲ್ಪೊಡು ಒಂಜಿ ಸೈಡ್ ಬೊಕ ಹಾಲ್ ಹಾಪುಜಿ ಬೇಗ
ಪಂಡ ಕೆಲವು ಸರ್ತಿ ನಮ್ಮ ನೀರುಳ್ಳಿ ಜಾಸ್ತಿ ಆದಿತ್ತಂಡ ಚೂರು ಬೇಗ ಚೇಂಜ್ ಆಪುಂಡಾಯ್ತ ಸ್ಮೆಲ್ ಅಂಚ ಆಪುಜಿ ಮಸ್ತ್ ಒರಿದಿತ್ತಂಡ ನಮ್ಮ ಒರಿನಾತ್ ಮಲ್ದುಜ ಅಂಚದು ಮಸ್ತ್ ಎಡ್ಡೆ ಟೇಸ್ಟ್ ಆತು ನಿಕುಲ್ಲ ಟ್ರೈ ಮಲ್ಪಲೆ ಅಂಚ ಒಂದು ವಿಡಿಯೋ ನಿಕಲಿಗೆ ಇಷ್ಟ ಅಂಡ ಒಂಚ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗಳು ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.